ಸೊಲ್ಮೆಲು NammaKudla ತುಳು ವಾರ್ತೆಲು ಮುಖ್ಯಾಂಶಗಳು. ಮಾರ್ಗದ ಬುಳಿಚಿಲ್ ಕಾರ್ಯಲೆಗ್ ಜಾಗೆ ಬುಡ್ದು ಕೊಡ್ತಿನ ಜಾಗದ ಯಜಮಾನರಿಗೆ ಟಿಡಿಆರ್ ಕುಡ್ಲ ಮಹಾನಗರ ಪಾಲಿಕೆಗೆ ಟಿಡಿಆರ್ ಅದಾಲತ್. ತೊಕ್ಕೊಟ್ಟು ಕ್ಲಿಕ್ ಸಭಾಂಗನೋಡು ಮದಿಮೆದ ಪಗ ಪೊಣ್ಣ ಕಡೆತ ಜವಂದಿಗ್ ಆಣ ಕಡೆತ ಕ್ಲೆಡ್ದು ಉಪದ್ರ ರಡ್ಡು ಕೂಟದ ಲಡೈ ಮೂವೇರ್ನ ಬಂಧನ. ಮಂಗಾಜೆ ಕೋರ್ದಬ್ಬು ದೇವಸ್ಥಾನೋಡು ಪಿರ ಪ್ರತಿಷ್ಠೆಯ ಕಲಶಾಭಿಷೇಕ ಧರ್ಮೋನುದ್ದೀರ್ಥ ಬತ್ತನ ಕೆಲಸ ಶ್ರದ್ಧಾ ಕೇಂದ್ರೋಡೆಡ್ದು ಮಾತ್ರ ಸಾಧ್ಯ ಧಾರ್ಮಿಕ ಸಭೆಟ್ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿ. ಉರೂಸ್ದ ಸಂಭ್ರಮಡು ಗುರುಪುರ ಬೈಲ್ ಪೇಂಟದ ಜಮಾಲಿಯಾ ಜುಮ್ಮಾ ಮಸ್ಜಿದ್ ಬೊಕ್ಕ ದರ್ಗಾ ಶರೀಫ್. ವಾರ್ತೆದ ವಿವರ. ಕುಡ್ಲ ಮಹಾನಗರ ಪಾಲಿಕೆ ಸುತ್ತುಡು ಮಾರ್ಗ ಮಲ್ಲೆ ಮಲ್ಪುನ ಇಂಚಿತ್ತಿ ಬುಳಿಚಿರ್ ಕಾರ್ಯುಲೆಗ್ ಜಾಗೆ ಬುಡ್ದು ಕೊಡ್ತನ ಖಾಸಗಿ ಜಾಗಿನ ಯಜಮಾನರಿಗೆ ಟಿಡಿಆರ್ ಕೊರ್ಪುನ ಸಂಬಂಧ ಈ ಕಾರ್ಯನು ಸುಲಭ ಮಲ್ಪುನ ದಿಟ್ಟಿಡು ಟಿಡಿಆರ್ ಅದಾಲತ್ ಪಾಲಿಕೆ ಸಮಿತಿ ಸಭಾಂಗಣೋಡು ಶುಕ್ರವಾರ ನಡಪಾಯರು. ಕುಡ್ಲ ಮಹಾನಗರ ಪಾಲಿಕೆ ಸುತ್ತುಡು ಮಾರ್ಗ ಮಲ್ಲೆ ಮಲ್ಪುನ ಇಂಚಿತ್ತಿ ಬುಳಿಚಿಲ್ ಕಾರ್ಯುಲೆಗ್ ಜಾಗೆ ಬುಡ್ದು ಕೊಡ್ತುನ ಖಾಸಗಿ ಜಾಗಿನ ಯಜಮಾನರಿಗೆ ಟಿಡಿಆರ್ ಕೊರ್ಪುನ ಸಂಬಂಧ ಈ ಕಾರ್ಯನು ಸುಲಭ ಮಲ್ಪುನ ದಿಟ್ಟಿಡು ಟಿಡಿಆರ್ ಅದಾಲತ್ ಪಾಲಿಕೆ ಸಮಿತಿ ಸಭಾಂಗಣೋಡು ಶುಕ್ರವಾರ ನಡತಂಡೆ. ಜಾಗೆ ಬುಡ್ದು ಕೊರ್ನಕ್ಲು ತನ್ಕುಲಿನ ದಾಖಲೆ ಒಲಿದ ಒಟ್ಟುಗು ಬತ್ತದು ಟಿಡಿಆರ್ ದೆತೊನ್ನ ಸಂಬಂಧ ಉಪ್ಪುನ ಅರ್ಜಿರೇನು ವಿಲೇವಾರಿ ಮಲ್ತಂಡೆ. ಜಾಗಿಗೆ ಸಂಬಂಧಪಟ್ಟದು ಪಾಕ ಓದಂಟು ಉಪ್ಪುನ ಬಗೆಟ್ಲ ದಾನ ಓಲೆಡ್ದ ಆಯ್ನ ಸಮಸ್ಯೆನ ಬಗೆಟ್ ಪಾಕಜನ ಅಧಿಕಾರಲಿನ ಗುಮನ ಕನತೇರು. ಆರ್ಟಿಸಿ ಕ್ರಯ ಓಲೆ ಅಕೌಂಟ್ ನಕಲ್ ಮ್ಯೂಟೇಷನ್ ಸರ್ವೆ ನಕ್ಷೆ ಋಣಭಾರದಂತಿನ ಪ್ರಮಾಣದೋಲೆ ಎಂಚಿತ್ತಿ ದಾಖಲೆನ ಅಧಿಕಾರಲೆ ಕೊರಿಯರು. ಶುಕ್ರವಾರ ವಿಶೇಷವಾದ ಡಿಆರ್ಸಿ ಕುರುಪುನ ಸುಲಭ ಮಲ್ತನ ಕಾರ್ಯವನ್ನು ಸಂಯೋಜನೆ ಮಲ್ತ ಇತ್ತಂಡೆ. ಕಂದಾಯ ಇಲಾಖೆದ ಅಧಿಕಾರಿಗಳು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಪಾಲಿಕೆ ಕಮಿಷನರ್ ಅಕ್ಷಯ್ ಶ್ರೀಧರ್ ಎತ್ತದ ಟಿಡಿಆರ್ ಪಾಲ್ದೆ ತೊಂಡಿರು. ಟಿಡಿಆರ್ ಕುರುಪುನ ಸಂಬಂಧ 25 ಅರ್ಜಿಲಿನ ಇಲವಾರಿ ಮಲ್ತದನೆಂದು ತಿಳಿದು ಬೈತಂಡೆ. 2 ಸಲ ಫೈಲ್ ಮಾಡಿದ್ದೇನೆ. ನಾನು ಪತ್ರ ಕೊಟ್ಟಿದ್ದೇನೆ. ಟಿಪಿಒ ಟೇಬಲ್ನಲ್ಲಿ ಉಂಟು. ಟಿಪಿಒ ನೋಡಿ ಹೇಳಿದ್ರು ಮತ್ತೆ ಕೊಟ್ಟದೆ 2 ಸಲ ಆಗುತ್ತೆ. ತೊಕ್ಕೊಟ್ಟು ಉಲಪೇಂಟಿದ ಕ್ಲಿಕ್ ಸಭಾಂಗನೋಡು ಮದಿಮೆ ನಡತೊಂದಿಪ್ಪನಗ ಒರ್ತಿ ಜವಂತಿಗೂ ಉಪದ್ರ ಕೊಡದು ಲಡಾಯಿಗೆ ಕಾರಣ ಆಯ್ನ ಮದಿಮಾಯನ ಕಡೆತ ಕಾಸರಗೋಡದ ಮೂವೇರು ಪರ್ಪೆಲೆರಿನೆ ಒಳ್ಳಾಲ ಪೊಲೀಸರು ಪತ್ತದು ಅಮಲ್ ಬಿರಿಪಾದಿರು. ಪೊಲೀಸರಿನ ಕರ್ತವ್ಯಗೂ ಅಡ್ಡಿ ಮಲ್ತದು ಪೆಟ್ಟು ಮಲ್ತಿನ ಮದಿಮೆದ ಲೇಸಿಡು ಪಾಲ್ದೆತೊನ್ನ ಮೂವೇರು ಕುಡ್ಚೆಲೆರಿನ ತೊಕ್ಕೊಟ್ಟು ಉಲಪೇಂಟದ ಕ್ಲಿಕ್ ಮದಿಮೆ ಹಾಲ್ ಕೈತಲಡ್ದು ಉಳ್ಳಾಲ ಪೊಲೀಸರು ಪತ್ತದಿರು. ಕಾಸರಗೋಡು ಅಮೈ ಕಾಲನಿದ 24 ವರ್ಷದ ಶರಣ್, 24 ವರ್ಷದ ಪ್ರಮೋದ್, 22 ವರ್ಷದ ಅಜೀಶ್ ಪನ್ಪನಕ್ಲೇನು ಬಂಧನ ಮಲ್ತದಂಡು. ಕೋಟಿಕರ ಮಾಡೂರ್ದ ಪೊಣ್ಣು ಬೊಕ್ಕ ಕಾಸರಗೋಡದ ಆಣಗ್ ತೊಕ್ಕೊಟ್ಟು ಉಲಪೇಂಟದ ಕ್ಲಿಕ್ ಸಭಾಂಗನೋಡು ಮದಿಮೆ ನಡತೊಂದಿತ್ತಂಡೆ. ಈ ಪೊರ್ತುಡು ಮದಿಮಾಯನ ಕಡೆದು ಬತ್ತನ ಊರಿ ಮದಿಮಾಲೆ ಕಡೆತ ಜವಂದಿನ ಬೇರಿತಾಗದು ಉಪದ್ರ ಕೊಡ್ತೆ. ಒಂದೆಡ್ದು ಜವಂದಿನ ಅಣ್ಣೆ ಆಯ್ಗ ಪೆಟ್ಟುಪಾಡ್ದೆ. ಒಂದೆಡ್ದು ಅದು ರಡ್ಡು ಕೂಟದ ನಡುಟು ಒಯ್ತ ಪತ್ತ ನಡತದಂಡೆ. ಉಳ್ಳಾಲ ಉರೂಸ್ದ ಬಂದೋಬಸ್ತ್ಗೆ ಬೈದ್ನ ಬಜ್ಪೆ ಪೊಲೀಸ್ ಸ್ಟೇಷನ್ದ ಸುನೀಲ್ ಬೊಕ್ಕ ಹೋಮ್ ಗಾರ್ಡ್ ಭಾಷಾ ಲಡಾಯಿ ತಡಪೆರ ಬಣ್ಣಗ ಅಕ್ಲೆಗ್ಲ ಪೆಟ್ಟುಪಾಡ್ದಿರು. ಅಂಚದು ಸಂಗತಿ ಉಳ್ಳಾಲ ಸ್ಟೇಷನ್ಗೆ ಪೋತುಂಡು. ಅಪಗನೆ ಜಾಗಿಗೆ ಬತ್ತನ ಪೊಲೀಸರು ಮೂವೇರನ್ನು ಬಂಧನ ಮಲ್ತಿದ್ರು. ಮೂವೇರು ಪರ್ನ ಹೊರ್ಸುಡು ಈ ಕಾರ್ಯವು ಕೈಪಾಡ್ದಿರೆಂದು ಪೊಲೀಸ್ ತನಿಖೆ ಹಿಡಿದು ತೀರಿದು ಬೈದು. ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಬ್ಯಾಂಕ್ ಗುರುವಾರ ರಾತ್ರಿ ಕಳುವಿರು ಪೊಗುದಿರು. ಬ್ಯಾಂಕ್ದ ಶಟರ್ ಬಾಕಿಲು ಪೊಲಿತ್ತದು ಉಳೈ ಪೊಗುದನ ಕಳುವಿರಿಗೆ ರಟ್ಟಾಯರೆ ದಾಲ ತಿಕ್ಕದಿಜಿ. ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಸುತ್ತದ ಸಿದ್ದಕಟ್ಟೆಡು ಸಹಕಾರಿ ಬ್ಯಾಂಕ್ ಒಂಜಿಗೆ ಕಳುವಿರು ಪೊಗುದೇರು. ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಶಟರ್ ಬಾಕಿಲು ಪೊಲಿತ್ತದು ಉಲೈ ಪೊಗುದನ ಕಳುವಿರು ಬ್ಯಾಂಕ್ದ ಉಲೈ ಭಾರಿ ನಾಡ್ದು ಒವ್ವೇ ಪ್ರಯೋಜನದ ಅಂತೆ ವಾಪಸ್ ಪೋಯಿನ ಬಗೆಟ್ ವರದಿಯಾತಂಡು. ಬ್ಯಾಂಕ್ದ ಎದುರ್ದ ಶಟರ್ಗ್ ಪಿಕ್ಕಸ್ ಪಾಡ್ದು ಬೀಗ ಪೊಲಿತದ್ದು ಉಲೈ ಪೋದು ಗೋಡ್ರೇಜ್ ಕ್ಯಾಶ್ ಕೌಂಟರ್ ಮಾತನಾಡಿದಿರು. ಭದ್ರತದ ಬ್ಯಾಂಕ್ ಆಯ್ನಡದವರ ಸೇಫ್ ಲಾಕರ್ನು ದಾಲ ಮಲ್ಪಿರೆ ಕಳುವಿರಿಗೆ ಸಾಧ್ಯ ಆತಜ್ಜಿ. ಕಾಂಡೆ ಬ್ಯಾಂಕ್ ಕೈತಲ್ದ ಅಂಗಡಿದಕ್ಲು ತೂನಗ ಬ್ಯಾಂಕ್ದ ಬಾಕಿಲು ಪೊಲಿತದ್ದು ಕಳುವಿರು ಪೊಗ್ಗುದನ ಗೊತ್ತಾತಂಡು. ಆಗ್ಲೂ ಬ್ಯಾಂಕ್ದ ಆಡಳಿತ ಮಂಡಳಿಗೆ ಮಾಹಿತಿ ಕೊಡ್ತೀರು.
ಬಡಕಬೈಲು ಮಂಗಾಜದ ಕೋರ್ದಬ್ಬು ದೈವಸ್ಥಾನಡು ಗುರುವಾರ ಕೋರ್ದಬ್ಬು ಬೊಕ್ಕ ಪರಿವಾರ ದೈವಲಿನ ಪಿರ ಪ್ರತಿಷ್ಠೆ ಮಲ್ತದ ಕಲಶಾಭಿಷೇಕ ನಡಪಾಯರು. ಶನಿವಾರ ಬೊಕ್ಕ ಐತರ ವರ್ಷದ ಕೋಲನೇಮ ಆಟಣೆ ಮಲ್ತದೇರು. ಬಂಟ್ವಾಳ ತಾಲೂಕು ಬಡಕಬೈಲು ಮಂಗಾಜದ ಶ್ರೀ ಕೋರ್ದಬ್ಬು ದೈವಸ್ಥಾನಡು ಕೋರ್ದಬ್ಬು ಬೊಕ್ಕ ಪರಿವಾರ ದೈವಲಿನ ಪಿರ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕ ಗುರುವಾರ ಆಟಣೆ ಆದಿತ್ತಂಡು. ವೇದಮೂರ್ತಿ ಸುಬ್ರಹ್ಮಣ್ಯ ತಂತ್ರಿ ಪೊಳಲಿಯರ್ನ ಪೌರೋಹಿತ್ಯಡು ಭೂತಾರಾಧನೆದ ವಿಧಿವಿಧಾನೊಳಿನ ಕರೆದು ಪೊಸ ಸಾನುಡು ಕೋರ್ದಬ್ಬು ತನ್ನಿಮಾಣಿಗ ಗುಳಿಗ ಪಂಜುರ್ಲಿ ಬೊಕ್ಕ ರಾಹುಗುಳಿಗ ದೈವಲಿನ ಪಿರ ಪ್ರತಿಷ್ಠೆ ಮಲ್ತೇರು. ಪ್ರತಿಷ್ಠೆ ಆದ ಕಲಶಾಭಿಷೇಕ ಮಲ್ತದ ತಂಬಿಲ ಕರಿತೇರು. ಜೀರ್ಣೋದ್ಧಾರ ಸಮಿತಿದ ಗುರ್ಕಾರ್ಯರು ಸುಕೇಶ್ ಚೌಟ ಬಡಕಬೈಲು, ಪ್ರಧಾನ ಕಾರ್ಯಂತಿರು ದೇವದಾಸ್ ಆಯರೆಮಾರ್, ಕೋರ್ದಬ್ಬು ಸೇವಾ ಸಮಿತಿ ಗುರ್ಕಾರ್ಯರು ಚಂದ್ರಶೇಖರ ಶೆಟ್ಟಿ ಬಡಕಬೈಲು, ಕಾರ್ಯಂತಿರು ಶೇಖರ ಬಂಗೇರ ಗಾಣೆಮಾರ್ ಬೊಕ್ಕ ಸರ್ವ ಸದಸ್ಯರು ಅಂಚನೆ ಊರ ಪರವೂರ ದೈವ ಭಕ್ತರು ಪಾಲ್ದೆ ತೊಂಡಿರು.
ಇಸ್ಮಾಯಿಲ್ ಮೂಡುಶೆಡ್ಡಿ ನಿರ್ದೇಶನದ ರಫೀಕ್ ದರ್ಬಾರ್ ತಯಾರು ಮಲ್ತಿನ ತುಳು ಸಿನಿಮಾ ಭೋಜರಾಜ MBBS ತುಳು ಸಿನಿಮಾ ಶುಕ್ರವಾರ ಪ್ರದರ್ಶನ ಶುರು ಮಾಡ್ತದೆ. ಕುಡದ ಭಾರತ್ ಮಾಲ್ದ ಬಿಗ್ ಸಿನಿಮಾಸ್ ಸಿನಿಮಾ ತುಯರ ಭಾರಿ ಜನ ಸೇರೊಂದುಲ್ಲೇರು. ಇಸ್ಮಾಯಿಲ್ ಮೂಡುಶೆಡ್ಡಿ ಸತ್ಯ ಅನ್ಲೆಸ್ ಇಟ್ಸ್ ಎ ಟೀಮ್ ಸ್ಪಿರಿಟ್ ಟೀಮು ಒಂಜಿ ಆದ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಆರ್ಟಿಸ್ಟ್ ಟೆಕ್ನಿಷಿಯನ್ ಒಂಜಿ ಆದ ಒಂದು ಸಿನಿಮಾ ಮಲ್ತಾರ ಐಟಿ ಎರಗಾಂಡು ಹೊರೆಯಕ್ಕೆ ಫಸ್ಟ್ಗೆ ಸಿನಿಮಾ ಇಡ್ಸಲ್ಸೇ ಗ್ಯಾಮಲ್ ಅವು ಸಿನಿಮಾ ಕ್ಲಿಕ್ ಕಾಪಿನ ಭಗವಂತ ನಮಿತ್ತು ಬಕ್ಕ ಜನಸಾಮಾನ್ಯ ನಮಿತ್ತು. ತುಳು ಭಾಷೆದ ಚಿತ್ರ ನಮ್ಮ ಚಿತ್ರ ತೂಲೆ ನಿಕ್ಲ ಆಶೀರ್ವಾದ ಮಲ್ಪಲೆ ನಿಕ್ಲ ಪ್ರೀತಿ ಆಶೀರ್ವಾದ ಏಪಲಪ್ಪಡು ನಲ್ಲಾತ ತುಳು ಚಿತ್ರಗಳು ಬರೆಯರಂಡು ತುಳು ಚಿತ್ರವನ್ನು ತೀಯರಂಡ ಪಿಕ್ಚರ್ ತೀಯರಂಡ ನಲ್ಲಾತ ತುಳು ಪಿಕ್ಚರ್ ಮಲ್ಪರೆ ಅವಕಾಶ ತಿಕ್ಕೊಂಡು ಹೊಸ ಹೊಸ ಪ್ರೊಡ್ಯೂಸರ್ನಲ್ಲಿ ಬರ್ಪೇರಿ ತುಳು ಚಿತ್ರ ಮಲ್ತಂಡ ಇತ್ತು ಕಲಾವಿದರಿಗೆ ಒಂಜಿ ಬದುಕುನ ಸಾಧಿ ಹಾಕೊಂಡು ತುಳು ಕಲಾವಿದರು ಚಿತ್ರ ಮಲ್ತಿರೋದಂಡ ನಮ್ಮ ತುಳು ಭಾಷೆ ಒರಿಯೋಣ ಅಂಚೆ ಅದು ಪುನಃ ಮಾತೆಲ್ಲ ದಯಮಲ್ತದೆ ಭೋಜರಾಜ MBBS ಪಿಕ್ಚರ್ ತೂಲೆ ಇಕ್ಲ ಆಶೀರ್ವಾದ ಮಲ್ಪೆ ಬರ್ಪಿನ ಮಾತ ಪಿಕ್ಚರ್ಗಳ ಸಪೋರ್ಟ್ ಮಲ್ಪಲೆ ಫ್ಯಾಮಿಲಿ ಬತ್ತು ಶೋಗುಡು ತೂಲಿ ಆತ ಪಿಕ್ಚರ್ ಸೂಪರ್ ಅತ್ತನು ತುಂಬ ಚೆನ್ನಾಗಿದೆ ಫಿಲಮ್ ಸ್ವಲ್ಪ ವಿಭಿನ್ನ ಆಗಿ ಅದರ ಒಳ್ಳೆ ಚೆನ್ನಾಗಿದೆ ತುಂಬ ಚೆನ್ನಾಗಿದೆ ಕಾಮಿಡಿ ಒಳ್ಳೆ ಮೂಡಿ ಬಂದಿದೆ ಎಲ್ಲ ಫೇವ್ರೆಟ್ ಆ್ಯಕ್ಟರ್ನವರು ಇದ್ದಾರೆ ಎಡ್ಡೆ ಹಾಸ್ಯ ಉಂಡು ಎಡ್ಡೆ ಕತೆ ಉಂಡು ಎಡ್ಡೆ ಪದ್ಯ ಉಂಡು ಬೊಕ್ಕ ಭೋಜರಾಜರು ಬೊಕ್ಕ ನಮ್ಮ ಅರವಿಂದ್ ಬೋಲ್ರು ಮಾತರ್ಲ ಭಾರಿ ಶೋಕಡೆ ಒಂಜಿ ನಟನೆ ಮಲ್ದೇರು ಇಂದೇನು ಪ್ರತಿ ಬರಿಯರ್ಲ ಕುಟುಂಬ ಸಮೇತ ತೂವಡೆನ ಫಿಲ್ಮ್ ಅಂದು ಏನು ಪಂಪ ಹಲವಾರು ತುಳು ಚಿತ್ರಗಳಿಗೆ ಕಂಪೇರ್ ಮಾಡಿದಾಗ ಈ ಒಂದು ಚಿತ್ರಕಥೆ ಭಾಳ ವಿಭಿನ್ನವಾಗಿದೆ. ಎಕ್ದಮ್ ಡಿಫರೆಂಟಾಗಿ ಮಾಡಿದ್ದಾರೆ. ಯಾಕಂದರೆ ಎಲ್ಲ ಕೋನದಲ್ಲಿ ನೋಡಿದರೂ ಕೂಡ ಇತ್ತೀಚೆಗೆ ಒಂದು ತುಳು ಚಿತ್ರಗಳಿಂದ ಡಿಫರೆಂಟಾಗಿ ಬಂದಿದೆ ದೇವರದಲ್ಲಿ. ಇಸ್ಮಾಯಿಲ್ ದಾದ ಕೊರ್ವರ್ ಪಂಪೊಂದು ಕನ್ಫ್ಯೂಸ್ ಇತ್ತು ಬಟ್ ಹ್ಯಾಸ್ ಡನ್ ಎ ಗ್ರೇಟ್ ಜಾಬ್. ನನಾತ ಎಡ್ಡೆ ಸಿನಿಮಾಲು ತುಳು ಬಳ್ಳಿ ಪರದೇಡಿ ಮನಕಡೆ ಪನ್ಪುನ ಎಂಕಲ್ನ ಆಸೆ. ಆಲ್ ದಿ ಬೆಸ್ಟ್ ಇಸ್ಮಾಯಿಲ್ ಆ್ಯಂಡ್ ಟೀಮ್. ತುಳು ಆಡಿಯನ್ಸ್ಗೆ ಎಂಚಬೋಡು ಅವೇ ರೀತಿಯಲ್ಲಿ ಕಟ್ಟದು ಕೊಡ್ತೀರಿ. 100% ನೆಟ್ ಕಾಮಿಡಿ ಉಂಡು, ಸಬ್ಜೆಕ್ಟ್ ಉಂಡು, ಆತ ಬಜೆಟ್ಲ ತೋಜುಂಡು ಬಂದಾಗ ಒಂಜಿ ಸುತ್ತಿಲಕ ಒಲ್ಲ ಕಾಂಪ್ರಮೈಸ್ ಮಂತಿಲಕ ತೋಜಿ ಭಾರಿ ನೀಟಾದ ಪಿಕ್ಚರ್ನ ಕೊಡ್ತೀರಿ. ಭೋಜರಾಜ ಬಾಮಂಜೂರು ನವರಸರಾಜ್ ಫಸ್ಟ್ ಟೈಮ್ ಹೀರೋ ಅದು ಭಾರಿ ಪೊರ್ಲುಡು తెలుస్తుంది ಜನಕ್ಲೆಗೆ ಲಾಸ್ಟ್ కొంచెం ಮೂಜಿ ಮೆಸೇಜ್ ಕೊಡ್ದು ಭಾರಿ ಸೂಪರ್ ಇಟ್ಟು 100 days ಗ್ಯಾರಂಟಿ ಎಡ್ಡೆ ಆತನ ಮೂವಿ ಮಸ್ತ್ ಖುಷಿ ಒಂದುಂಟು ಎಡ್ಡೆ ರೆಸ್ಪಾನ್ಸ್ ಉಂಟು ಆಡಿಯನ್ಸ್ ಮಾತ್ರ ಮಸ್ತ್ ಇಷ್ಟ ಅಂದ್ರು ಮಾತೆಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಮಾಡ್ತೊಂದುಲ್ಲೇರಿ. ಸೊ ಖಂಡಿತ ಥಿಯೇಟ್ರ್ ತೂಲೆ ಭಾರಿ ಇರಿ ದತ್ತೊಂದು ಟಿಕೆಟ್ಗೆ ದಾಲ ಲಾಭ ಬೇಜಿನ ಏನಂತ ತೋರಿಸಿ ಎಡ್ಡೆ ಮೂವಿ ಎಡ್ಡೆ ಸಬ್ಜೆಕ್ಟ್ ಕಾಮಿಡಿ ಉಂಟು ಎಮೋಷನಲ್ ಸೆಂಟಿಮೆಂಟ್ ಉಂಟು ಬೊಕ್ಕ ಭಾರಿ ಶೋಕ ಬರ್ತದೆ. ಗುರುಪುರ ಕೈತಲ್ದ ಜಮಾಲಿಯ ಜುಮ್ಮಾ ಮಸ್ಜಿದ್ ಬೊಕ್ಕ ದರ್ಗಾ ಶರೀಫ್ ಬೈಲ್ ಪೇಂಟದ ನಿಲೆಟ್ ಪಳ್ಳಿದ ಅಂಗನಡು ವಿಶ್ರಾಂತಿ ಹೊಂದುದನ ಮೂವೇರು ಮಹಾತ್ಮೆರ್ನ ಪುದರ್ಡ್ 3 ವರ್ಷಗಳ ಆಚರಣೆ ಮಲ್ತೊಂದು ಬರ್ಪುನ ಉರೂಸ್ ಕಾರ್ಯಕ್ರಮ ಶುಕ್ರವಾರ ಶುರು ಆತನು. ಗುರುಪುರ ಕೈತಲ್ದ ಜಮಾಲಿಯ ಜುಮ್ಮಾ ಮಸ್ಜಿದ್ ಬೊಕ್ಕ ದರ್ಗಾ ಶರೀಫ್ ಬೈಲ್ಪೇಟದ ನೆಲೆಟ್ ಪಳ್ಳಿದ ಅಂಗನಡು ವಿಶ್ರಾಂತಿ ಹೊಂದುದನ ಮೂವೇರು ಮಹಾತ್ಮೆರ್ನ ಪುದರ್ಡ್ 3 ವರ್ಷಗಳ ಆಚರಣೆ ಮಲ್ತೊಂದು ಬರ್ಪುನ ಉರೂಸ್ ಕಾರ್ಯಕ್ರಮ ಫೆಬ್ರವರಿ 27 ಮುಟ್ಟ ನಡತುಂಡು. ಈ ಬಗೆಟ್ ಮಸ್ಜಿದ್ ಬೊಕ್ಕ ಉರೂಸ್ ಸಮಿತಿ ಸುದ್ದಿ ಕುಟುಡು ಮಾಹಿತಿ ಕೊಡ್ತುಂಡು. ಫೆಬ್ರವರಿ 17 ಶುಕ್ರವಾರ ಜುಮಾ ನಮಾಜ್ದ್ ಬೊಕ್ಕ ಶೈಖುನಾ ಇರ್ಷಾದ್ ದಾರಿಮಿ ಉಸ್ತಾದ್ ಮಿತ್ತಬೈಲ್ ಬಾವುಟೇರಾವಿರು ಶೈಖುನಾ ತ್ವಖ ಉಸ್ತಾದ್ ಉರೂಸ್ ಲೇಸ್ ಉದಿಪನ ಮಲ್ಪುವಿರು. ಒಟ್ಟು 10 ದಿನ ಕಾಲ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮ ನಡಪೆರೆಯುತ್ತದೆ. ಧಾರ್ಮಿಕ ಸಾಮಾಜಿಕ ರಾಜಕೀಯ ನಾಯಕರು ಪಾಲ್ದೆತ್ತುವಿರಿಂದ ಪಳ್ಳಿ ಬೊಕ್ಕ ಉರೂಸ್ ಸಮಿತಿದ ಮುಖ್ಯಸ್ಥರು ತಿಳಿಪಾಯರು. ಶುಕ್ರವಾರ ಮಧ್ಯಾಹ್ನ 2 ಗಂಟೆಗೆ ಶೇಖುನ ಮಿತ್ತಬೈಲು ಉಸ್ತಾದ್ರವರ ಸುಪುತ್ರರಾಗಿರ್ತಕ್ಕಂತಹ ಇರ್ಷಾದ್ ದಾರಿಮಿ ಮಿತ್ತಬೈಲು ಇವರ ನೇತೃತ್ವದಲ್ಲಿ ಇವರು ಈ ಒಂದು ಕಾರ್ಯಕ್ರಮಕ್ಕೆ ಧ್ವಜಾರೋಹಣವನ್ನು ನೆರವೇರಿಸ್ತಾರೆ. ಅದೇ ರೀತಿ 20 ತಾರೀಕಿನಂದು ಸಂಜೆ 6 ಗಂಟೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಜಿ ಅವರಾಗಿರ್ತಕ್ಕಂತಹ ಶೇಖುನ ತ್ವಾಕಾ ಉಸ್ತಾದ್ರವರು ಈ ಕಾರ್ಯಕ್ರಮವನ್ನ ಉದ್ಘಾಟಿಸಲಿದ್ದಾರೆ. ಅದೇ ರೀತಿ 20ರಿಂದ 22 ತಾರೀಕಿನವರೆಗೆ ಈ ಒಂದು ಕಾರ್ಯಕ್ರಮದಲ್ಲಿ 2 ದಿವಸಗಳ ಧಾರ್ಮಿಕ ಕಥಾ ಪ್ರಸಂಗ ಕಾರ್ಯಕ್ರಮ ನಡೆಯುತ್ತದೆ. ಆನಂತರ 22ರಿಂದ 26ರವರೆಗೆ ಧಾರ್ಮಿಕ
ಮತ ಪ್ರಭಾಷಣ ವಿವಿಧ ಧಾರ್ಮಿಕ ನಾಯಕರಿಂದ ನಡೀತಾ ಇದೆ. ಅನಂತರ 27ರಂದು ಬೆಳಿಗ್ಗೆ 11 ಗಂಟೆಯಿಂದ ಉದಯಾಸ್ತಮಾನ ಹಗಲೂರು ಸಮಾರಂಭ ನಡೀತಾ ಇದೆ. 11 ಗಂಟೆಗೆ ಸರಿಯಾಗಿ ಸರ್ವಧರ್ಮ ಸಮಾವೇಶ ಕಾರ್ಯಕ್ರಮ ನಡೀತಾ ಇದೆ. ಪಿರಾಕ್ದ ಕಾಲೊಡ್ದು ಬೈದ್ನ ಹಿಂದೂ ಧರ್ಮದ ದೇವಸ್ಥಾನಗಳಿಗೆ ಧಾರ್ಮಿಕ ಪರಿಷತ್ ಅಗತ್ಯ ಇಜ್ಜಿಂದ ಮಾಜಿ ಮಂತ್ರಿ ಬಿ ರಮಣತ್ ರೈ ಪಂತೀರು. ಶ್ರೀ ಕಾವೇಶ್ವರ ದೇವಸ್ಥಾನ ಬೊಳ್ಳೂರದ ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆಟ್ ಆರು ಗುರ್ಕಾರ್ಮೆ ವಹಿಸಿದ ಪಾತಿರಿಯರು. ಬಂಟ್ವಾಳ ತಾಲೂಕು ಬಡಗಬೊಳ್ಳೂರು ಗ್ರಾಮದ ಶ್ರೀ ಕಾವೇಶ್ವರ ದೇವಸ್ಥಾನ ಬೊಳ್ಳೂರದ ಅಷ್ಟಬಂಧ ಬ್ರಹ್ಮಕಲಶದಲ್ಲಿ ಕೊಡು ಧಾರ್ಮಿಕ ಸಭೆ ಆಚರಣೆ ಮಲ್ತಿತ್ತಿರು. ಬ್ರಹ್ಮಕಲಶ ಸಮಿತಿದ ಮರ್ಯಾದಿ ಗುರ್ಕಾರ್ಯರು ಮಾಜಿ ಮಂತ್ರಿ ಬಿ ರಮಣತ್ ರೈ ಗುರ್ಕಾರ್ಮಿಡ್ ನಡತಿನ ಸಭೆಟ್ ಧಾರ್ಮಿಕ ಉಪನ್ಯಾಸಕರು ಶ್ರೀಕಾಂತ ಶೆಟ್ಟಿ ಕಾರ್ಕಳ ಉಪನ್ಯಾಸ ಕೊರ್ದು ಈ ಭೂಮಿಡ್ ನಿಷ್ಠೆಡ್ ಬದುಕದು ಬಾಕಿದ ಕ್ಲೆಗಳ ಅವಕಾಶ ಮಲ್ತು ಕೊರ್ಪುನವೇ ನಿಜವಾಯಿನ ಧರ್ಮ ಆದುಂಡು ಪಂಡೇರು. ಭಾರತದ ಒಂಜಿ ಪೌರಾಣಿಕ ಕಲ್ಪನೆ ಈ ನಟರಾಜನ ಮೂರ್ತಿ ಮೂಲದಾದ ಮಲ್ತೊಂದುಂಡುಗೆ ನಗ ಅಗುಲು ಪಂಡಿರಿಗೆ ಇನಿ ವಾ ಸತ್ಯನೆಂಕುಲು ಹಿಗ್ ಬೋಸ್ಟನ್ ಥಿಯರಿ ಬಿಗ್ ಬ್ಯಾಂಗ್ ಥಿಯರಿ ಎಂದು ಮತ ಪನೊಂದುಲ್ಲನ ಒಂದೇನು ಪ್ರಾಚೀನ ಭಾರತದ 5000 ವರ್ಷದ ಪರಂಪರೆಡ್ ಆ ಕಾಸ್ಮಿಕ್ ಡ್ಯಾನ್ಸ್ ಬಂದು ನಟರಾಜನ ಕಲ್ಪನೆಡಾರ್ ಪಂಡ್ಯರು ಅವಲು ಪುನಚಿದ ವ್ಯೋಮಕೇಶ 5 ತೋಜಿನಂತೆ ನಕ್ಷತ್ರ ಪೂಕುಲು ಮಾತ ದಾದ ಕೇಂದ್ರ ಇಡೀ ಬ್ರಹ್ಮಾಂಡದ ಸಂಕೇತ ಇನಿ ಒಂಜಿ ಅಣುತ್ತವಲೈಡ್ ಎಂಚಿನ ಶಕ್ತಿ ನೃತ್ಯ ಮಲ್ಪುಣಂದು ನಮ್ಮ ಬನ್ಪನ ಆ ಶಕ್ತಿದ ನೃತ್ಯನೇ ಅಗುಲು ನಟರಾಜನ ಮೂಲಕ ಇಡೀ ಜಗತ್ತಿಗೆ ತೆರಪದು ಕೊರಿಯರು ಭಾರತೀಯ ಪರಂಪರೆನು ನಮ್ಮ ನಾಡಿಯಂದಾಂಡ ಇನಿ ಕಾಲ್ ಸೇಗನ್ ಅಂಚಿತ್ನ ವಿಜ್ಞಾನಿಲು ಬನ್ಪೇರು ಈ ಸತ್ಯನು ಭಾರತ ಎದೋ ವರ್ಷದ ಪಂತನು. ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಗಿರಿಪ್ರಕಾಶ್ ತಂತ್ರಿ, ಎಜಿ ಸಮೂಹ ಸಂಸ್ಥೆನ ಗುರ್ಕಾರ್ಯರು ಡಾಕ್ಟರ್ ಎಜಿ ಶೆಟ್ಟಿ, ಮಾಜಿ ಮೇಯರ್ ಭಾಸ್ಕರ ಕೆ ಪಾತಿರ್ದು ಎಡ್ಡೆಪ್ಪು ವೈಕ್ಯರು. ಧರ್ಮ ಅಂದರೆ ನಾವು ಅಹಿಂಸೆ ಮಾಡಬಾರ್ದು, ಸತ್ಯ ನಡಿಬೇಕು, ಹಾಗೆ ಯಾರಿಗೂ ತೊಂದರೆ ಆಗದಾಗೆ ನೋಡಬೇಕು, ಒಬ್ಬರಿಗೆ ಉಪಕಾರ ಮಾಡಬೇಕು, ಅದೇ ಧರ್ಮ. ಆ ಧರ್ಮ ನಾವು ಮಾಡಿದರೆ ದೇವರು ನಮಗೆ ಅನುಗ್ರಹಿಸ್ತಾರೆ. ಅದು ಏನಾದರಲ್ಲಿ ಕಷ್ಟವಿಲ್ಲ. ಯಾಕಂದರೆ ಅದು ನಾವು ಧರ್ಮವನ್ನು ಪಾಲಿಸಬೇಕು. ದೇವಸ್ಥಾನಕ್ಕೆ ಮಕ್ಕಳನ್ನು ಯಾವಾಸ ಕರ್ಕೊಂಡು ಹೋಗಬೇಕು, ಯುವಕರು ಅದಕ್ಕೆ ಭಾಗಿಯಾಗಬೇಕು. ಅದ ಕಾರಣ ದೇವಸ್ಥಾನಕ್ಕೆ ಒಂದು ವಾರಕ್ಕೊಂದು ಸಲ ಬಂದರೆ ಈ ಧರ್ಮದ ವಿಷಯ ಅರಿಯಾಗ್ತದೆ, ಎಲ್ಲರಿಗೆ ಇದರ ಒಂದು ಅರಿವು ಮೂಡ್ತದೆ. ರಮಣತ್ ರೈ ಗುರ್ಕಾರ್ಮಿದ ಪಾತಿರ ಪಂಡದು ಪಿರಾಕದ ಕಾಲೊಡ್ದು ಬೈದ್ನ ಹಿಂದೂ ಧರ್ಮದ ದೈವಸ್ಥಾನಗಳಿಗೆ ಧಾರ್ಮಿಕ ಪರಿಷತ್ ಅಗತ್ಯ ಇಜ್ಜಿಂದು ಪಂಡೀರು. ಎಂಕ್ಲ ಹಿರಿಯಾಕಲು ಸುಬ್ರಹ್ಮಣ್ಯ ದೇವಸ್ಥಾನದ ಧರ್ಮದರ್ಶಿಲಾದಿತ್ತಾರೆ, ಎನ್ಮ ದೇವಸ್ಥಾನದ ಧರ್ಮದರ್ಶಿಲಾದಿತ್ತ ಎಂಕ್ಲ ಒಂಜಿ ಫ್ಯಾಮಿಲಿ ದಕ್ಲಿ ಎಂಕ್ಲಾಗ ಒಂಜಿ ಯೋಗ ಋಣಾನುಬಂಧ ಅನ್ಮನ್ಪುನೇನು ಋಣಾನುಬಂಧದ ಮಾತು ತಿಕ್ಕುನಿ ನಮ್ಮ ಮತ ಅಪೇಕ್ಷೆ ಮಲ್ತದೆ, ಆಶೆ ಮಲ್ತದೆ, ಅವು ತಿಕ್ಕುನತ್ತನು ನಮ್ಮ ಅರ್ಜಿ ಪಾಡ್ದು ಒಂಜಿ ಜಾತಿಡ್ಡ ಪುಟ್ಟಾರ ಅಪ್ಪಜಿ, ನಾವು ಅರ್ಜಿ ಪಾಡ್ದು ಒಂದು ಧರ್ಮೋಡು ಪುಟ್ಟಾರ ಅಪ್ಪಜಿ ಮಾತ ದೇವರ ನಿಯಮ. ದೇವರು ನಂಗೆ ಇಂಚಿನ ಮಾತ ಭಾಗ್ಯನು ಕೊರ್ಪೇರ ಆ ದೇವರ ಭಾಗ್ಯವು ಇನ್ನು ನಮ್ಮ ಆ ಭಾಗ್ಯಗೂ ಅನುಗುಣವಾದ ಇನ್ನು ಪಡೆಯುವಂಚ ಸಂದರ್ಭ ನಮ್ಮ ಬಡಗಬೊಳ್ಳೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಜಿ ಪ್ರಕಾಶ್ ಆಳ್ವ, ಬಂಟ್ವಾಳ ತಾಲೂಕು ಬಂಟೇರ್ನ ಸಂಘದ ಗುರ್ಕಾರ್ಯರು ಚಂದ್ರಹಾಸ ಡಿ ಶೆಟ್ಟಿ, ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ, ಉದ್ಯಮಿ ನಿತ್ಯಾನಂದ ಮಲ್ಲಿ, ದೀಪಕ್ ಶೆಟ್ಟಿ ಕುಡ್ಲ, ಕೃಷ್ಣ ವೈ ಶೆಟ್ಟಿ ಬೊಂಬಾಯಿ, ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ರಘು ಎಲ್ ಶೆಟ್ಟಿ ದೇವಸ್ಯ, ಸದಸ್ಯರು ಬಾರಿ ಭಂಡಾರಿ ಮೇಗಿನಮನೆ, ಬ್ರಹ್ಮಕಲಶ ಸಮಿತಿ ಒತ್ತುಗುರ್ಕಾರ್ಯರು ದೇವಪ್ಪ ಪೂಜಾರಿ ಬಾಳಿಕೆ ಪಾಲ್ದೆ ತುಂಡಿರು. ಸಂಕಪ್ಪ ಶೆಟ್ಟಿ ಬೊಕ್ಕ ಅನಿತಾ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಧರ್ಮನು ದಿರ್ತಪತ್ತನ ಕೆಲಸ ಶ್ರದ್ಧಾ ಕೇಂದ್ರ ಹಿಡಿದು ಮಾತ್ರ ಸಾಧ್ಯ ಅಂದು ಧರ್ಮಸ್ಥಳ ಕನ್ಯಾಡಿ ಶ್ರೀರಾಮ ಮಂದಿರದ ಶ್ರೀ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿ ಪಂತೇರು. ಬಡಕಬೈಲ್ದ ಕೋರ್ದಬ್ಬು ದೈವಸ್ಥಾನ ಮಂಗಾಜದ ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕದ ಧಾರ್ಮಿಕ ಸಭೆಟ್ ಆರು ಆಶೀರ್ವಚನ ಕೊರಿಯರು. ಬಡಕಬೈಲ್ದ ಶ್ರೀ ಕೋರ್ದಬ್ಬು ಬೊಕ್ಕ ಪರಿವಾರ ದೈವಲಿನ ದೈವಸ್ಥಾನ ಮಂಗಾಜ ಉಂದಿತ ಪಿರ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕದಲ್ಲಿ ಕೊಡು ಧಾರ್ಮಿಕ ಸಭೆ ಆಚರಣೆ ಮಲ್ತಿದ್ದೇರು. ಧರ್ಮಸ್ಥಳ ಕನ್ಯಾಡಿ ಶ್ರೀರಾಮ ಮಂದಿರದ ಶ್ರೀ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿ ಸಭೆಯನ್ನು ಉದಿಪನ ಮಲ್ತೇರು. ಸ್ವಾಮೀಜಿರ ಆಶೀರ್ವಚನ ಕುರಿದು ನರಮಾಣಿನ ನಿಜವಾಯಿನ ಸುಖ ಧರ್ಮದ ಉಲತಿರ್ಲಿಡು ದೆಂಗದಂಡೆ ಧರ್ಮನು ದಿರ್ತಪತ್ತನ ಕೆಲಸ ಇಂಚಿನ ಶ್ರದ್ಧಾ ಕೇಂದ್ರ ಹಿಡಿದು ಮಾತ್ರ ಸಾಧ್ಯ ಅಂತ ಪಂಡೇರು. ಅಂತರಾಳದಲ್ಲಿ ತೆಕ್ಕಂಥ ಅರ್ಥಗರ್ಭಿತವಾದ ಚಿಂತನೆ ನಮಗೆಲ್ಲ ಸುಖ ಶಾಂತಿ ನೆಮ್ಮದಿ ಬೇಕು. ಆ ಸುಖ ಶಾಂತಿ ನೆಮ್ಮದಿ ಎಲ್ಲ ಧರ್ಮದ ಅಂತರಾಳದಲ್ಲಿದೆ ಅಂತ ಋಷಿ ಮುನಿಗಳು ತಿಳಿಯಪಡಿಸಿದರು. ಧರ್ಮ ಅಂದ್ರೇನು? ಲೌಕಿಕವಾಗಿ ಪಾರಮಾರ್ಥಿಕವಾಗಿ ಸಮಷ್ಟಿಗೆ ಯಾವುದು ಸುಖವನ್ನು ಶಾಂತಿಯನ್ನು ನೆಮ್ಮದಿಯನ್ನು ಕೊಡ್ತದೆ, ಈ ಲೋಕದಲ್ಲಿ ಪರಲೋಕದಲ್ಲಿ ಇಲ್ಲಿರ್ತಕ್ಕಂಥ ನಮ್ಮ ಭೌತಿಕ ಎಲ್ಲ ಚಿಂತನೆಗಳಿಗೆ ಯಾವುದು ಸುಖವನ್ನು ಕೊಡ್ತದೆ ಅದೇ ಧರ್ಮ ಅಂತ ಶಂಕರಾಚಾರ್ಯರು ತಮ್ಮ ಸೂಕ್ತದಲ್ಲಿ ತಿಳಿಸಿದರು. ಆದರೆ ನಿಜವಾದ ಸುಖ ಎಲ್ಲಿದೆ? ಅದು ಧರ್ಮದ ಅಂತರಾಳದಲ್ಲಿದೆ ಅಂತ ಧರ್ಮವನ್ನು ಮತ್ತೆ ವರ್ತಿಸ್ತಕ್ಕಂಥದ್ದು ಎತ್ತಿ ಹಿಡಿತಕ್ಕಂಥ ಕೆಲಸ
ಇಂಥ ಶ್ರದ್ಧಾ ಕೇಂದ್ರಗಳ ಅಭಿವೃದ್ಧಿಯಿಂದ ಆಗ್ತಾ ಇದೆ ಅಂತ. ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಾತಿರ್ದು ಶ್ರೀಮಂತಿಗೆದ ಆಡಂಬರದ ಭಕ್ತಿನ ಪರಮಾತ್ಮೆ ಮೆಚ್ಚುಜೇರು, ಶ್ರೀಮಂತಿಗೆದ ಹೃದಯ ಭಕ್ತಿನ ಮೆಚ್ಚುವಿರೆಂದು ಪಂಡಿರು. ಈ ಜನ್ಮದಲ್ಲಿ ನಮ್ಮಲ್ಲಿ ಶ್ರೇಷ್ಠವಾಗಿರ್ತಕ್ಕಂಥ ಕಾರ್ಯಗಳನ್ನು ಮಾಡಿಸ್ತದೆ ಅನ್ನುವಂಥದ್ದು ನಮ್ಮ ಹಿರಿಯರ ನಂಬಿಕೆ. ಆ ಹಿರಿಯರ ನಂಬಿಕೆಯ ಆಧಾರದಲ್ಲಿ ಯೋಗ ಭಾಗ್ಯದಲ್ಲಿ ಬಂದವರು ನಾವು. ನನಗೆ 10 ಭಾಗ್ಯಗಳನ್ನು ಭಗವಂತ ಕೊಟ್ಟಿದ್ದಾನೆ. ನಾನು ಲೋಕಸಭಾ ಸದಸ್ಯನಾಗಿದ್ದೇನೆ, ಅತ್ಯುನ್ನತವಾಗಿರ್ತಕ್ಕಂಥ ಸ್ಥಾನಕ್ಕೇರಿದ್ದೇನೆ. ಇದೆಲ್ಲವೂ ಒಂದು ಯೋಗ. ಆದರೆ ನಾವು ಬಾಲ್ಯದಲ್ಲಿ ಕುಣಿದಾಡಿರ್ತಕ್ಕಂಥ ಜಾಗ, ಕುಣಿದಾಡಿರ್ತಕ್ಕಂಥ ನೆಲದಲ್ಲಿ ನಮ್ಮ ಕರ್ತವ್ಯಗಳನ್ನು ಪೂರಿಸ್ತಕ್ಕಂಥ ಯೋಗ ಇದೆಯಲ್ಲ, ಅದು ಸರ್ವಶ್ರೇಷ್ಠವಾಗಿರ್ತಕ್ಕಂಥದ್ದು ಅಂತ ಹೇಳ್ತಾ ನನಗೆ ಯೋಗವನ್ನು ಕರುಣಿಸಿದ್ದಾರೆ. ಇದಕ್ಕಿಂತ ಶ್ರೇಷ್ಠವಾಗಿ ಇಲ್ಲಿರ್ತಕ್ಕಂಥ ದೈವಸ್ಥಾನದ ಜೀರ್ಣೋದ್ಧಾರ ಮಾಡತಕ್ಕಂಥ ಕಾರ್ಯವನ್ನು ನನ್ನ ಸಹೋದರ ಸುಖೇಶ್ ಚೌಟನ ಮುಖಾಂತರವಾಗಿ ಇಲ್ಲಿರ್ತಕ್ಕಂಥ ನೀವು ಮಾಡಿದಿರಲ್ಲ, ನಿಮಗೆ ಅಭಿವಂದನೆಗಳನ್ನು ನಾನು ಸಲ್ಲಿಸ್ತೇನೆ. ಬಹಳ ಶ್ರೇಷ್ಠವಾಗಿರ್ತಕ್ಕಂಥ ಕಾರ್ಯ. ಈ ಯೋಗ ಭಾಗ್ಯ ಕೇವಲ ಸುಖೇಶ್ಗೆ ಸಿಕ್ಕಿದ್ದಲ್ಲ, ಹೃದಯದ ಭಕ್ತಿಯ ಮುಖಾಂತರ ದೈವ ಪರೀಕ್ಷೆಗಳನ್ನು ಮಾಡಿ ನಮ್ಮ ಹತ್ರ ಸ್ವೀಕಾರ ಮಾಡ್ತದೆ. ಮಾಜಿ ಮಂತ್ರಿ ಬಿ ರಮನಾಥ್ ರೈ, ಉದ್ಯಮಿ ಜೀವನ್ದಾಸ್ ರೈ, ಕಟೀಲ್ ಆಜ್ಮೇಲೊಳಿನ ಸಂಚಾಲಕರು ಕಲ್ಲಾಡಿ ದೇವಿಪ್ರಸಾದ್ ಶೆಟ್ಟಿ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಬಿನ್ನೆರಾದ ಪಾಲ್ದೆ ತುಂಡಿರು. ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಸುಕೇಶ್ ಚೌಟ ಬಡಕಬೈಲು, ಕೊರ್ದಬ್ಬು ಸೇವಾ ಸಮಿತಿ ಗುರ್ಕಾರ್ಯರು ಚಂದ್ರಶೇಖರ ಶೆಟ್ಟಿ ಬಡಕಬೈಲು ಬೊಕ್ಕ ಪದಾಧಿಕಾರಿಗಳು ಒಟ್ಟುಗಿತ್ತಿರು. ಇತ್ತೆ ಕುಡೂರು ಮುಖ್ಯಾಂಶಗಳು. ಮಾರ್ಗದ ಬುಳಿಚಿಲ್ ಕಾರ್ಯಲೆಗ್ ಜಾಗೆ ಬುಡ್ದು ಕೊಡ್ತಿನ ಜಾಗದ ಯಜಮಾನರಿಗೆ ಟಿಡಿಆರ್, ಕುಡ್ಲ ಮಹಾನಗರ ಪಾಲಿಕೆ ಟಿಡಿಆರ್ ಅದಾಲತ್. ತೊಕ್ಕೊಟ್ಟು ಕ್ಲಿಕ್ ಸಭಾಂಗಣೋಡು ಮದಿಮೆದ ಪಗ ಪೊಣ್ಣ ಕಡೆತ ಜವಂದಿಗ್ ಆಣ ಕಡೆತ ಕ್ಲೆಡ್ದು ಉಪದ್ರ, ರಡ್ಡು ಕೂಟದ ಲಡೈ ಮೂವೇರ್ನ ಬಂಧನ. ಮಂಗಾಜೆ ಕೋರ್ದಬ್ಬು ದೇವಸ್ಥಾನೋಡು ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕ, ಧರ್ಮೋನುದ್ದೀರ್ಥ ಪತ್ತನ ಕೆಲಸ ಶ್ರದ್ಧಾ ಕೇಂದ್ರೋಡೆಡ್ದು ಮಾತ್ರ ಸಾಧ್ಯ, ಧಾರ್ಮಿಕ ಸಭೆಟ್ ಬ್ರಹ್ಮಾನಂದ ಸರಸ್ವತಿ ಸ್ವಾಮೀಜಿ. ಉರೂಸ್ ದ ಸಂಭ್ರಮಡು ಗುರುಪುರ ಬೈಲ್ ಪೇಂಟದ ಜಮಾಲಿಯಾ ಜುಮ್ಮಾ ಮಸ್ಜಿದ್ ಬೊಕ್ಕ ದರ್ಗಾ ಶರೀಫ್. ಇಡಗಿನಿತ್ತ ನಮ್ಮ ಕುಡ್ಲ ತುಳು ವಾರ್ತೆಯನ್ನು ಮುಗಿಡು ನನ್ನ ಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗಾದ ತೂವೊಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ಸೊಲ್ಮೇಲೆ.